ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/8/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು ಆಜಿ 4 ಮಧುಬನ ಪವಿತ್ರತೆದ ಆತ್ಮಿಕ ವ್ಯಕ್ತಿತ್ವದ ಸ್ಮೃತಿ ಸ್ವರೂಪ ಮೂಲಕ ಮಾಯಾಜಿತಾಲೆ. ಇನಿ ಸ್ನೇಹದ ಸಾಗರ ಬಾಪ್ತಾದ 4 ಕಡೆತ ಮಾತಾ ಸ್ನೇಹಿ ಜೋಕ್ಲೆನು ತೂವೊಂದುಲ್ಲೆರು. ಪ್ರತಿಯೊರಿ ಸ್ನೇಹಿ ಜೋಕ್ಲನ ಮೋನೆಡು ಆತ್ಮಿಕ ವ್ಯಕ್ತಿತ್ವದ ಹೊಳಪುನು ತೂವೊಂದುಲ್ಲೆರು. ಪಿದೆದ ರೂಪೊಡು ಸಾಧಾರಣ ವ್ಯಕ್ತಿತ್ವದ ಕುಲಾದುಲ್ಲೆರು ಅಂಡ ಆತ್ಮಿಕ ವ್ಯಕ್ತಿತ್ವಡು ಮಾತಿಡ್ದಲ ನಂಬರ್ 1 ಆದುಲ್ಲೆರು. ಪ್ರಪಂಚಡು ಮಸ್ತ್ ಪ್ರಕಾರದ ವ್ಯಕ್ತಿತ್ವದ ಗಾಯನ ಉಂಡು. ಶರೀರದ ವ್ಯಕ್ತಿತ್ವ, ಒವ್ವೆ ವಿಶೇಷತೆದ ವ್ಯಕ್ತಿತ್ವ ಬೊಕ್ಕ ಒವ್ವೆ ವಿಶೇಷ ಸ್ಥಾನದ ವ್ಯಕ್ತಿತ್ವ ಅಂಡ ನಿಕ್ಲ ಮಾತಿರ್ನಲ ಮೋನೆದ ಮಿತ್ತು ಚಲನೆಡು ವಾ ವ್ಯಕ್ತಿತ್ವ ಉಂಡು. ಪವಿತ್ರತೆದ ವ್ಯಕ್ತಿತ್ವ ಉಂಡು. ಏರೇತು ಪವಿತ್ರ ಆದುಲ್ಲೆರು ಆತು ಆಕಲ್ನ ವ್ಯಕ್ತಿತ್ವ ಕೇವಲ ತೋಜೊಂದುಪ್ಪುಂಡು ಅಂಡ ಅನುಭವ ಒಂದುಪ್ಪುಂಡು. ಮಾತಿರ್ಲ ತಮ್ಮ ಆತ್ಮಿಕ ವ್ಯಕ್ತಿತ್ವನು ಅನುಭವ ಮಲ್ತೊಂದುಲ್ಲರ. ನಿಖಲ್ನಂಚನೆ ವ್ಯಕ್ತಿತ್ವ ಸಂಗಮೆ ಗೊರ್ದು ಇಡೆ ಮುಟ್ಟಗು ಏರ್ನಾಂಡಲ ಉಂಡ ಅತ್ತ ಏರಾಂಡಲ ಉಲ್ಲೆರ. ಇಡೀ ಕಲ್ಪೊಡು ನಾಡುಂಡಲ ನಿಖಲ್ನಂಚ ವ್ಯಕ್ತಿತ್ವದ ಕುಲುಲ್ಲೆರೆ ಇಜ್ಜತ್ತೆ ಆಯ್ನೆಡ್ದವರ. ನಿಖಲ್ನ ಆತ್ಮಿಕ ವ್ಯಕ್ತಿತ್ವದ ನಶೆ ಉಂಡು. ಅನಾದಿ ಕಾಲದಂತೂ ಪರಮಧಾಮೋಡ್ಲ ನಿಖಲು ವಿಶೇಷ ಆತ್ಮದ ವ್ಯಕ್ತಿತ್ವ ಮಾತಿರ್ದಲ ವಿಶೇಷವಾದುಂಡು. ಭಲೆ ಆತ್ಮ ಮಾತಿರ್ಲ ಮೆನ್ಕೊಂದುಲ್ಲೆರ ಅಂಡ ನಿಖಲು ಆತ್ಮಿಕ ವ್ಯಕ್ತಿತ್ವದ ಆತ್ಮದ ಆ ಹೊಳಪು ಬೇತೆ ಮಾತ ಆತ್ಮರ್ದುಲ ಭಿನ್ನ ಬೊಕ್ಕ ಪ್ರಿಯ ಆದುಲ್ಲೆರು. ತಮ್ಮ ಅನಾದಿ ಕಾಲದ ವ್ಯಕ್ತಿತ್ವದ ಸ್ಮೃತಿಟ್ಟು ಉಪ್ಪುನಗ ಸ್ಮೃತಿಟ್ಟು ಬತದು ತೂವೊಂದುಲ್ಲೆರು. ಬಾಪ್ತಾದನ ಜೊತೆ ಎಂಚ ಆತ್ಮಿಕ ವ್ಯಕ್ತಿತ್ವಡು ತೋಜುಂಡು. ನಿಖಲು ತೂವೊಂದುಲ್ಲರ. ಐನೆತ್ತವರ ಅನಾದಿ ಕಾಲಡು ಪೋದು ಬುಡ್ಲೆ ಏತು ಸಮಯಡು ಪೋಲಿ ಪೋಯರಗೆ ಏತು ಸಮಯ ಪತ್ತುಂಡು. ಸೆಕೆಂಡ್ ಹಿಡ್ದಲ ಕಡಿಮೆ ಅತ್ತೆ 1 ದಿನ 1 ಗಂಟೆ ಬೋಡೆ. ಸೆಕೆಂಡ್ ಹಿಡ್ದಲ ಕಡಿಮೆ ಒಲ್ಪ ಬೋಡಾಂಡಲ ಅಲ್ಪ ಮುಟ್ಟೊಲಿ. ಐನೆಡ್ದವರ ಅನಾದಿ ಕಾಲದ ತಮ್ಮ ವ್ಯಕ್ತಿತ್ವನು ತೂವೊಂದುಲ್ಲರ. ಇತ್ತೆ ಅನಾದಿ ಕಾಲೊಡ್ದು ಆದಿ ಕಾಲೊಡು ಬತ್ತದು ಬಿಡ್ತಾರ. ಅತ್ತು ಇತ್ತೆಲ ನಡತೊಂದುಲ್ಲರ ಮುಟುದು ಬಿಡ್ತಾರ. ಐನೆಡ್ದವರ ಅನಾದಿ ಕಾಲೊಡ್ದು ಆದಿ ಕಾಲೊಡು ತಮ್ಮ ಆತ್ಮಿಕ ವ್ಯಕ್ತಿತ್ವನು ತೂಲೆ ಏತು ಶ್ರೇಷ್ಠ ವ್ಯಕ್ತಿತ್ವವಾದುಂಡು. ಶರೀರದ ಮನಸ್ಸುದ ಕಾಸುದ ಬೊಕ್ಕ ಸಂಬಂಧದ ವ್ಯಕ್ತಿತ್ವ ಉಂಡು. ಮಾತಾ ಪ್ರಕಾರದ ವ್ಯಕ್ತಿತ್ವ ಏತು ಶ್ರೇಷ್ಠವಾದುಂಡು. ಐನೆಡ್ದವರ ಆದಿ ಕಾಲದ ವ್ಯಕ್ತಿತ್ವನು ತೂವೊಂದುಲ್ಲರ. ಏತು ಪೊರ್ಲಾದು ತೋಜುಂಡುಂಡು. ಏತು ಶೃಂಗಾರಿತವಾದುಲ್ಲರು. ಏತು ಸುಖ ಶಾಂತಿ ಪ್ರೇಮ ಆನಂದ ಸ್ವರೂಪ ಆದು ಪುನಗ ಆದಿ ಕಾಲೊಡ್ಲ ತಮ್ಮ ವ್ಯಕ್ತಿತ್ವನು ತೂವೊಂದುಲ್ಲರು. ಸ್ಪಷ್ಟವಾದ ತೋಜುಂಡತ್ತೆ ಅತ್ತು 5,000 ವರ್ಷ ಆಪುನ ಕಾರಣ ಒಂತೆ ಸ್ಪಷ್ಟವಾದ ತೋಜುಂಡೆ. ಮಾತೆರೆಗ್ಲ ಸ್ಪಷ್ಟವಾದುಂಡೆ. ಮಾತೆರ್ಲ ಬುದ್ಧಿವಂತೆ ಆದುಲ್ಲೆರು. ಐನೆಡ್ದವರ ತಮ್ಮ ಆದಿ ಕಾಲುನು ತೂವೊಂದುಲ್ಲೆರು. ಇತ್ತೆ ಮಧ್ಯ ಕಾಲೊಡು ಬಲೆ ಮಧ್ಯ ಕಾಲೊಡ್ಲ ತಮ್ಮ ವ್ಯಕ್ತಿತ್ವದಾದುಂಡು. ತಮ್ಮ ಜಡಚಿತ್ರ ಏತು ವಿಧಿಪೂರ್ವಕ ಪೂಜೆ ಬೊಕ್ಕ ಗಾಯನ ಮಲ್ಪೊಡಾಪುನು. ಭಲೆ ಏತೆ ಧರ್ಮಾತ್ಮ ಮಹಾತ್ಮ ನೇತಾರ ವ್ಯಕ್ತಿತ್ವದಕ್ಲ ಗಾಯನ ಮಲ್ಪೊಡ ಅಂಡ ತಮ್ಮ ಜಡಚಿತ್ರದ ವ್ಯಕ್ತಿತ್ವದ ಎದುರುಡು ಅಕಲ್ನ ವ್ಯಕ್ತಿತ್ವ ಇಂಚಿನಲ ಇಜ್ಜಿ. ಎಂಚ ನಿಖಲ ಮಹಾತೆರ್ನಲ ಬಾ ಪೂಜೆಯಾಪುಂಡು. ಅಂಚನೆ ಒವ್ವೆ ಮಹಾತ್ಮ ಅತ್ತಂಡ ನೇತಾರ ಧರ್ಮಾತ್ಮನ ಪೂಜೆಯಾಪುಂಡೆ. ಎ ಪಾಂಡಲ ತೂತರ ತಮ್ಮ ಜಡ ಚಿತ್ರೊಡ್ದುಲ ಶೃಂಗಾರ ಏರ್ನಾದುಂಡು. ಐನೆಡ್ದವರ ಮಧ್ಯ ಕಾಲೊಡ್ಲ ನಿಖಲು ಆತ್ಮದ ಪವಿತ್ರತೆದ ವ್ಯಕ್ತಿತ್ವ ಏತು ಶ್ರೇಷ್ಠವಾದುಂಡು. ತಮ್ಮ ಚಿತ್ರನು ತೂತರ ತಮ್ಮ ಪೂಜೆಯಾಪುಂಡತ್ತೆ ಇಜ್ಜೆ ಪೂಜೆ ಆಪುಂಡೆ ಇಜ್ಜೆ ಕೇವಲ ಮಲ್ಲ ಆದುಪ್ಪುಂಡು. ಎಂಕಲ್ನತ್ತು ಡಬಲ್ ವಿದೇಶಿಯರ್ನ ಮಂದಿರೊಳುಂಡೆ ತೂತರ ಐಟು ತಮ್ಮ ಚಿತ್ರ ಉಂಡೆ. ಕೇಂದ್ರ ಪನ್ನಗ ಉಪ್ಪುಡು ಪನ್ಪರೋ ಸ್ಮೃತಿಟುಂಡೆ. ಐನೆಡ್ದವರ ಮಧ್ಯ ಕಾಲದ ತಮ್ಮ ಅತಿ ಶ್ರೇಷ್ಠವಾದುಂಡು. ಬೊಕ್ಕ ಇತ್ತೆ ಅಂತಿಮ ಜನ್ಮೊಡುವ ಮರುಜೀವ ಬ್ರಾಹ್ಮಣ ಜನ್ಮ ಉಂಡು. ಐತ ವ್ಯಕ್ತಿತ್ವನು ತೂದು ಏತು ಮಲ್ಲಾದುಂಡು.
ಗಾಯನ ಏತುಂಡು ಒವ್ವೇ ಶ್ರೇಷ್ಠ ಕಾರ್ಯ ಇತ್ತೆಲ ನಿಖಲ್ನ ನಾಮಧಾರಿ ಬ್ರಾಹ್ಮಣರೇ ಮಲ್ಪೆರೆ ಭಲೆ ಬ್ರಾಹ್ಮಣರು ಇತ್ತೆ ಬ್ರಾಹ್ಮಣರಾದಿಜ್ಜರು ಆಂಡ ಪುದರ್ದ ಬ್ರಾಹ್ಮಣರಾದುಲ್ಲೆರತ್ತೆ ನಿಖಲ್ನ ಪುದರ್ದು ನಿಖಲ್ನ ವ್ಯಕ್ತಿತ್ವದ ಕಾರಣ ಆಕ್ಲಿನ ಶ್ರೇಷ್ಠ ಕೊಂದು ಗಾಯನ ಮಲ್ಪೊಡಾಪುಂಡು ಐನಿರ್ದವರ ಬ್ರಾಹ್ಮಣ ಜನ್ಮದ ವ್ಯಕ್ತಿತ್ವ ಏತು ಶ್ರೇಷ್ಠವಾದುಂಡು ಆದಿಕಾಲ ಅನಾದಿಕಾಲ ಮಧ್ಯಕಾಲ ಬೊಕ್ಕ ಇತ್ತೆ ಅಂತ್ಯಕಾಲ ಇಡೀ ಕಲ್ಪೊಡು ನಿಖಲ್ನ ವ್ಯಕ್ತಿತ್ವ ಸದಾ ಮಹಾನಾದುಂಡು ಲೌಕಿಕ ವ್ಯಕ್ತಿತ್ವದ ಅಕಲ್ನ ಒಂಜಿ ವೇಳೆ ಪುದರ್ ಬತ್ತಂಡ ಒವ್ವೇ ವಿಶೇಷ ಪುಸ್ತಕಡು ಅಕಲ್ನ ಪುದರ್ ಬರ್ಪುಂಡು ಇಂಚಿನಕಲು ಆದುಲ್ಲೇರು ಆಂಡ ನಿಖಲ್ನ ಒಯ್ತು ಬರ್ಪುಂಡು ಸಾಧಾರಣ ಪುಸ್ತಕಡು ಬರ್ಪುಜಿ ಶಾಸ್ತ್ರೋಡು ಬರ್ಪುಂಡು ಓ ಮಾತ ಶಾಸ್ತ್ರಗಳು ಆದಿ ಕಾಲೊಡ್ದು ಮಲ್ತುದಿರು ಐಟು ಏರ್ನ ಚಿತ್ರ ಉಂಡು ಏರ್ನ ಗಾಯನ ಉಂಡು ಏರ್ನ ಕಥೆಗಳುಂಡು ಐನೆಡ್ದವರ ಲೌಕಿಕ ವ್ಯಕ್ತಿತ್ವದಕ್ನ ಗಾಯನ ವಿಶೇಷ ಪುಸ್ತಕಡು ಆಪುಂಡು ಬೊಕ್ಕ ನಿಖಲ್ನ ಗಾಯನ ಶಾಸ್ತ್ರಡು ಆಪುಂಡು ಬೊಕ್ಕ ಶಾಸ್ತ್ರದ ಏತು ಗೌರವ ಕೊರ್ಪೇರು ಮಸ್ತ್ ವಿಧಿಪೂರ್ವಕ ಶಾಸ್ತ್ರನ ಸಂಭಾರಣೆ ಮಲ್ಪೇರು ಐನು ಮಲ್ಲ ಪೂಜ್ಯ ರೂಪಡು ತೂಪೇರು ಏರು ಸತ್ಯ ಭಕ್ತರಾದುಲ್ಲೇರು ಅಕಲು ಶಾಸ್ತ್ರನು ವಿಧಿಪೂರ್ವಕ ದೀವನುವೇರು ಬೊಕ್ಕ ಓದುವೆರು ಪುಸ್ತಕದ ರೂಪಡು ದೀಪುಜೇರು ತಮ್ಮ ಪವಿತ್ರತೆದ ವ್ಯಕ್ತಿತ್ವನು ಸದಾ ಇಮರ್ಜ ರೂಪಡು ಸ್ಮೃತಿಟ್ಟು ದೀವನುವೇರು ತೆರಿವನುವೇರು ಎಂಕುಲೆ ಈ ರೀತಿ ಮರ್ಜಿ ಅತ್ತು ಸ್ಮೃತಿ ಸ್ವರೂಪದ ಕುಲ್ಲುಲೆ ಪಂಡ ಸ್ಮೃತಿ ಸ್ವರೂಪಡು ದಿವನ್ಲೆ ಏರ್ನ ಬುದ್ಧಿಡಿಂದು ಇಮರ್ಜಿ ರೂಪಡು ಸ್ಮೃತಿ ತುಪ್ಪುಂಡು ಪಂಡಿತ್ತಂಡ ಸ್ಮೃತಿಯ ಸಮರ್ಥತೆದ ಆಧಾರವಾದುಂಡು ಬೊಕ್ಕ ಒಲ್ಪ ಸಮರ್ಥತೆ ಉಪ್ಪುಂಡು ಅಲ್ಪ ಮಾಯೆ ಬರ್ರ ಸಾಧ್ಯವೇ ಸಮರ್ಥ ಆತ್ಮದ ಕೈತಲು ಮಾಯೆ ಬರ್ಪುನಿ ಅಸಂಭವವಾದುಂಡು ಪರಿಶ್ರಮ ಮಲ್ಪುನ ಅವಶ್ಯಕತೆ ಇಜ್ಜಿ ಮಾಯದ ಕೆಲಸವಾದುಂಡು ಬರ್ಪುನಿ ಆಂಡ ನಿಖಲ್ನ ಕೆಲಸವಾದುಂಡು ಇತ್ತೆ ಸಮಯ ಪ್ರಮಾಣ ಬಲಿಪೆರಬಲ್ಲಿ ಮಾಯೆ ಬತ್ತುಂಡು ಬೊಕ್ಕ ಬಲಿಪಂಡು ಇಜ್ಜಿ ನಿಖಲ್ನ ಕೆಲಸವಾದುಂಡು ಸದಾ ಮಾಯ ಜೀತ ಆಪುನಿ ಐನಿರ್ದವರ ಮಾಯ ಜೀತ ಆದುಳ್ಳರ ಅತ್ತು ಮಾಯನು ಪದೇ ಪದೇ ಬಲಿಪವನಂಚಿನಕ್ಲು ಆದುಳ್ಳರ ಇತ್ತೆ ಬಲಿಪೊಡಾಪುಂಡು ಒಂತೆ ಅವು ದರ್ಶನ ಕೊರ್ರೆಗ್ ಬತ್ತದು ಬಿಡ್ಪುಂಡು ಇಜ್ಜತ್ತೆ ಡಬಲ್ ವಿದೇಶಿಯರು ಮಾಯನು ಸದಾಕಾಲಗೂ ಗಿಡ ತೆದ್ದರ ಅತ್ತು ಗಿಡಪವಂದೇ ಉಳ್ಳಿರ ಎಂಚೊಳ್ಳೆರು ಮಾಯೆ ಸದಾಕಾಲಗೂ ಬಲ್ತು ಪೋಡೆ ಇತ್ತೆ ಬರ್ಪುಜತ್ತೆ ಒಂತೆ ಬರ್ಪುಂಡು ಎಂಚಿನ ಮಲ್ಲಜ್ಜಿ ಆಂಡಲ ಅರ್ಧ ಕಲ್ಪದ ಸ್ನೇಹಿತ ಆದುಂಡತ್ತೆ ಐನ ಅಂಚೆನೆ ಬುಡ್ದು ಬುಡ್ಕ ಬರ್ಪುಣನೆ ಬುಡ್ಚಿ ಕೇಂಡರತ್ತೆ ಸಮಯ ಸಮಾಪ್ತಿಯಾಪನೆತ್ತ ಸುರುಕು ಮಸ್ತು ಸಮಯಡು ಮಾಯಜೀತಾಪನ ಅಭ್ಯಾಸ ಬೋಡು ಅಂತ್ಯಡು ಆಯರ ಸಾಧ್ಯಜ್ಜಿ ಒಂಜಿ ವೇಳೆ ಅಂತ್ಯಡು ಮಾಯಜೀತಾಪನ ಪುರುಷಾರ್ಥ ಮಲ್ತುಂಡಲ ಎಂಚಿನಾಪುಂಡು ಬಾಪ್ತಾದ ಗಿಳಿತ ಕಥೆನು ಪನ್ಪೆರತ್ತೆ ಗಿಳಿಕ್ ಪನ್ಪೆರು ನಳದ ಮಿತ್ತು ಕುಳ್ಳೊಡ್ಚಿ ಅಂಡ ಐತ ಅವು ನಲ್ಲಿದ ಮಿತ್ತೆ ಕುಳ್ಳುದು ಪಣೊಂದಿತ್ತುಂಡು ಇಂದು ಉಂಡು ರೀತಿ ಅಂತ್ಯಕಾಲುಡು ಒಂಜಿ ವೇಳೆ ಮಸ್ತ್ ಸಮಯದ ಅಭ್ಯಾಸ ಪಂಡ ಮನಸ್ಸುಡು ಯೋಚನೆ ಮಲ್ಪರು ಇಂಕ್ಲು ಆತ್ಮ ಆದುಲ್ಲ ಯಾನ ಆತ್ಮ ಆದುಲ್ಲೆ ಆಂಡ ಮಾಯ ಪ್ರಭಾವ ಅವಂದುಪ್ಪುಂಡು ಕೂಡ ಪ್ರಯತ್ನ ಮಲ್ಪರು ಯಾನ್ ಆತ್ಮ ಆದುಲ್ಲೆ ಯಾನ ಆತ್ಮ ಆದುಲ್ಲೆ ಆಂಡ ಆಪುಜಿ ಐಕಿ ಎಂಚಿನ ಮಲ್ಪೊಡು ಇತ್ತೆರ್ದೆ ಮಾಯ ಜೀತಾಪನ ಅಭ್ಯಾಸ ಮಲ್ಪುಲೆ ಬೊಕ್ಕ ಐಕ್ ಸಹಜ ಸಾಧನವಾದುಂಡು ತಮ್ಮ ಆತ್ಮಿಕ ವ್ಯಕ್ತಿತ್ವನು ಸ್ಮೃತಿಟ್ಟು ದೀವನ್ಲೆ ವ್ಯಕ್ತಿತ್ವದಕ್ಲ ಲಕ್ಷಣದಾದುಂಡು ಏರ್ನವು ಶ್ರೇಷ್ಠ ವ್ಯಕ್ತಿತ್ವ ಆದುಪ್ಪೆರು ಒಲ್ಪಲ ಏರ್ಡಲ ದೃಷ್ಟಿ ಪೋಪುಜಿ ಇಂದು ಇಂಚುಂಡು ಮೊಕುಲು ಇಂಚೊಳ್ಳೆರು ಮೊಕುಲು ಇಂಚ ಮಲ್ಪೇರು ಮೊಕುಲು ಇಂಚ ಮಲ್ಪೇರು ಯಾನ್ ದ್ಯಾಗ್ ಮಲ್ಪೆರ ಬಲ್ಲಿ ಯಾನ್ ದ್ಯಾಗ್ ಮಲ್ಪೆರ ಸಾಧ್ಯಜ್ಜಿ ಬೇತಕ್ಲ ಪ್ರಾಪ್ತಿಡು ದೃಷ್ಟಿ ಪೋಪುಜಿ ದ್ಯಾಗ್ ಆತ್ಮಿಕ ವ್ಯಕ್ತಿತ್ವತ್ತಿನಕಲು ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆದುಲ್ಲೇರು ಸ್ವಭಾವ ಒಡ್ಲ ಸಂಪನ್ನ ಸಂಸ್ಕಾರ ಒಡ್ಲ ಸಂಪನ್ನ ಸಂಬಂಧ ಒಡ್ಲ ಸಂಪನ್ನ ಆಕುಲು ಏಪಲ ತಮ್ಮ ಪ್ರಾಪ್ತಿದ ಭಂಡಾರಡು ಒವ್ವೇ ಅಪ್ರಾಪ್ತಿಯ ಅನುಭವನೆ ಮಲ್ಪುಜಿರುದಾಯ್ಗ ಆತ್ಮಿಕ ವ್ಯಕ್ತಿತ್ವದ ಕಾರಣ ಆಕುಲು ಸದಾ ಮನಸ್ಸಿರ್ದು ಸಂಪನ್ನಾಪುನ ಕಾರಣ ಸಂತುಷ್ಟ ಆದುಪ್ಪೇರು ಎಂಗ್ಲ ದೃಷ್ಟಿ ಬೇತೆಕ್ಲ ಪ್ರಾಪ್ತಿಡು ಏಪ ಪೋಪುನು ಪಂಡಿತ್ತಂಡ ಏಪ ನಿಕ್ಲೆಡ ಅಪ್ರಾಪ್ತಿಯ ಅನುಭವ ಮಲ್ಪರು ಐನೇದವರ ಒವ್ವೇ ಅಪ್ರಾಪ್ತಿ ಉಂಡೆ ಗೀತೆ ಇಂಚಿನ ಪನ್ಪರು ಅಪ್ರಾಪ್ತ ಒವ್ವೇ ವಸ್ತು ಇಜ್ಜಿ ಬ್ರಾಹ್ಮಣರನ ಖಾತೆಡು ಈ ಗೀತೆನು ಬಾಯಿಡ್ದತ್ತು ಮನಸ್ಸಿರ್ದು ಪನ್ಪೆರ ಏರು ಪನ್ಪೆರೋ ಆಕುಲು ಕೈ ದೆರ್ತದು ದೆರ್ಪುಲೆ ಎಡ್ಡ ವಿಷಯ ಡಬಲ್ ವಿದೇಶಿಯರು ಗೀತೆನು ಪನ್ಪರ
ಎಡ್ಡೆ ವಿಷಯ ಬಾಪ್ತಾದ ಇನಿ ನಾಲ್ ಕಡೆತ ಜೋಕುಲ್ನ ಪವಿತ್ರತೆದ ವ್ಯಕ್ತಿತ್ವನು ಪರಿಶೀಲನೆ ಮಲ್ತೊಂದುಲ್ಲೇರು. ಪವಿತ್ರತೆದ ಪರಿಭಾಷೆನು ಎಡ್ಡೆ ರೀತಿಡು ತೆರಿಯೊಂದೇರು. ಪವಿತ್ರತೆ ಕೇವಲ ಬ್ರಹ್ಮಚರ್ಯ ಮಾತ್ರ ಅತ್ತು ಪಂಡ ಬ್ರಹ್ಮಚರ್ಯ ಬ್ರತಲತ್ತು ಬ್ರಹ್ಮಚರ್ಯುಡು ಇತ್ತಿತ್ತೆ ಪರಿಸ್ಥಿತಿದ ಅನುಸಾರ ಕೆಲವು ಅಜ್ಞಾನಿಲ ಆದುಲ್ಲೇರು. ಜ್ಞಾನೋಡತ್ತು ಅಂಡ ಪರಿಸ್ಥಿತಿನು ತೂಯರು ಕೆಲವೆರು ಭಕ್ತಿ ರೂಪಿರು ಔದಾದ ಮಲ್ಲ ಪಾತೆರತ್ತು ಅಂಡ ಪವಿತ್ರತೆಯನ್ನು ಇಡೀ ದಿನೊಟ್ಟು ಚೆಕ್ ಮಲ್ಪಿರು. ಪವಿತ್ರತೆದ ಲಕ್ಷಣವಾದಂಡು ಸ್ವಚ್ಛತೆ ಸತ್ಯತೆ ಒಂಜು ವೇಳೆ ಇಡೀ ದಿನೊಟ್ಟು ಭಲೆ ಲಕ್ಕು ನೆಟ್ಟು ಭಲೆ ಕುಳ್ಳು ನೆಟ್ಲ ಭಲೆ ಪಾತೆರು ನೆಟ್ಲ ಭಲೆ ಸೇವೆ ಮಲ್ಪಿನೆಟ್ಟು ಭಲೆ ಸ್ಥೂಲ ಸೇವೆದ ಅತ್ತನ ಸೂಕ್ಷ್ಮ ಸೇವೆದ ಅಂಡ ವಿಧಿಪೂರ್ವಕ ಅತ್ತು ವಿಧಿಟ್ಲ ಒಂಜು ವೇಳೆ ಒಂತೆ ಅಂತರ ಉಪ್ಪುನಗ ಅಕಲು ಸ್ವಚ್ಛತೆ ಅರ್ಥಾತ್ ಪವಿತ್ರತೆ ಇಜ್ಜಿ ವ್ಯರ್ಥ ಸಂಕಲ್ಪಲ ಅಪವಿತ್ರತೆಯಾದುಂಡು ದಯಗ್ ನಿಕುಲು ಯೋಚನೆ ಮಲ್ಪರು ಎಂಕುಲಂತು ಪಾಪನು ಮಲ್ತಿಜ ಏರಿಗಳ ದುಃಖನು ಕೊರ್ತಿಜ ಆಂಡ ಒಂಜು ವೇಳೆ ವ್ಯರ್ಥ ನಡತೆ ಸಮಯ ಪೋಂಡು ಸಂಕಲ್ಪ ಪೋಂಡು ಸಂತುಷ್ಟತೆ ಪೋಂಡು ಆಯ್ನಿರ್ದವರ ನಿಖಿಲ್ನ ಪವಿತ್ರತೆದ ಫೈನಲ್ ಸ್ಟೇಜ್ಡ್ ಡಿಗ್ರಿಡ್ ಅಂತರ ಅದುಪ್ಪುಂಡು 14 ಕಲೆಯರೆ ಸಾಧ್ಯ ಇಜ್ಜಿ 15 ಕಲ 14 ಕಲ 15 ಅರೆ ಕಲ ನಂಬರ್ ವಾರ ಅದು ಬಿಡ್ಪುಂಡು. ಆಯ್ನಿರ್ದವರ ಅಪವಿತ್ರತೆ ಕೇವಲ ಏರಿಗೂ ದುಃಖ ಕೊರ್ಕೊಂಡು ಅತ್ತಂದ ಪಾಪ ಕರ್ಮ ಮಲ್ಪುಜ್ಜಿ ಆಂಡ ಸ್ವಯಂಡು ಸತ್ಯತೆ ಸ್ವಚ್ಛತೆ ವಿಧಿ ಪೂರ್ವಕ ಒಂಜು ವೇಳೆ ಅನುಭವ ಮಲ್ಪರು ಪಂಡಿತ್ತಂಡ ಪವಿತ್ರ ಅದು ಉಪ್ಪರು ಪಿದೈ ಬತ್ತದು ಪಂಡ್ರೆ ಬಲ್ಲಿತ್ತಂಡು ಆಂಡ ಪಂಡದು ಬಿಡಿಯೆ ಆಯ್ನಿರ್ದವರ ಹಿಂದೇನು ದಾದ ಅಂದು ಪನ್ಪರು ಮಾಲೀಕರಾದುಲ್ಲರು. ಇಂದಕ್ಕಾದ ಅಮೃತ ವೇಲೆರ್ದು ಪತ್ತದು ರಾತ್ರಿ ಮುಟ್ಟಲ ತಮ್ಮ ಸಂಕಲ್ಪ ಪಾತೆರ ಕರ್ಮ ಸೇವೆ ಮಾತೆಲ್ಲ ಚೆಕ್ ಮಲ್ಪಲೆ ಮಲ್ಲ ರೂಪೊಡ್ದು ಚೆಕ್ ಮಲ್ಪೊಡ್ಚಿ ಒಂಜು ವೇಳೆ ಮಲ್ಲ ರೂಪೊಡ್ದು ಚೆಕ್ ಮಲ್ತರು ಪಣ್ಣಗ ತೂಲೆ ಚಂದ್ರವಂಶಿನ ಮಲ್ಲ ಲಕ್ಷಣ ಬಿಲ್ಲು ಬಾನನು ಕೊಡ್ತೇರು. ಬೊಕ್ಕ ಸೂರ್ಯವಂಶಿಯರಿಗೆ ಏತು ಎಲ್ಯ ಮುರುಳಿ ಕೊರ್ದು ಬಿಡ್ತೇರು. ಮುರುಳಿ ಏತು ಹಗುರವಾದುಂಡು ಬೊಕ್ಕ ಬಿಲ್ಲು ಬಾನ ಏತು ಪರಿಶ್ರಮದ್ದಾದುಂಡು. ಸುರುಕು ಗುರಿನು ದೀಲೆ ನನಂಜಿ ಪುದೆನು ದೆರ್ಪರು ಬೊಕ್ಕ ಮುರುಳಿನು ತೂಲೆ ನೃತ್ಯ ಮಲ್ಪುಲೆ ಪದ್ಯ ಪನ್ಲೆ ತಿಳಿಪುಲೆ ಗೊಬ್ಬುಲೆ ಆಯ್ನಿರ್ದವರ ಇಂದಕ್ಕಾದ ಮಲ್ಲ ಮಲ್ಲ ರೂಪೊಡ್ದು ಪುರುಷಾರ್ಥನು ದೀವನೊರ್ಚಿ ಚೆಕ್ಕಿಂಗ್ ದೀವನೊರ್ಚಿ ಇತ್ತೆ ಸೂಕ್ಷ್ಮ ಬುದ್ಧಿ ದಕ್ಲಾದು ದೇಪಂಡ ಸಮಯದ ಸಮಾಪ್ತಿ ಅಚಾನಕ್ಕಾದ ಪೋಪುನಾದುಂಡು ಪನ್ಲೆ ಆಪುಜಿ ಬಾಪ್ತಾದಂತು ಸುರುಕ್ಕೆ ಪಂತೇರು ಒವ್ವೆ ದೂರು ಕೊರ್ರೆ ಬಲ್ಲಿ ಬಾಪ ನಿಕುಲು ದ್ಯಾಗ್ ಪಂತಿಜರು ಬಾಬಾ ಏಪಲ ಟೈಮ್ಸ್ ಕಾನ್ಸ್ ಆಪುಜೇರು ಇತ್ತೇನೆ ಪೂರ್ಣ ಡೈಮಂಡ್ ಆವೋಡು ಇಂದೇನು ಪ್ರಾಮಿಸ್ ಮಲ್ತೊಂದುಲ್ಲರತ್ತೆ ಡೈಮಂಡ್ ಜುಬುಲಿ ಆಚರಣೆ ಮಲ್ತೊಂದುಲ್ಲರ ಅತ್ತು ಡೈಮಂಡ್ ಆಪರ ಎಂಚಿನ ಮಲ್ಪರು ಆವಡ ಅತ್ತು ಆಚರಣೆ ಮಲ್ಪೊಡ ರಡ್ಡು ಜೊತೆ ಮಲ್ಪೊಡು ಬಾಪ್ತಾದ ದುಂಬುದ ವರ್ಷಡು ಚೆಕ್ ಮಲ್ಪುಲೆ ಪ್ರಾಮಿಸ್ನು ಭಾವನೆ ಮಲ್ಪುಲೆ ಅತ್ತಂಡ ಕೇವಲ ಮೋನೆನು ಮಧುರ ಮಲ್ತೊಂದರ ಆಯ್ನೆದವರ ಏರಾದುಲ್ಲರು ಕೇವಲ ಪನ್ಪುನಕ್ಲಾದುಲ್ಲರು ಅತ್ತು ನಿಭಾವನೆ ಮಲ್ಪುನಕ್ಲಾದುಲ್ಲರ ಎಡ್ಡೆ ವಿಷಯ ತೂಲೆ ಟಿವಿಡು ನಿಕಲ ಮಾತೆನಲ ಫೋಟೋ ಬರೊಂದುಂಡು ಐದು ಒಕ್ಕ ಬದಲಾವಡ್ಚಿ ಯಾನ್ ಇಜ್ಜಂಡು ಯಾನ್ ಪನ್ತಿಜಿ ಆಪುನಂತು ಎಡ್ಡೆ ಅದುಂಡು ಒವ್ವೆ ಎಡ್ಡೆ ಪಾತೆರಾದುಂಡು ಐನು ಬೇಗ ಮಲ್ಪೊಡೆ ಅತ್ತು ತಡವಾದು ಮಲ್ಪೊಡ ಬೇಗ ಮಲ್ಪೊಡತ್ತೆ ಸೆಕೆಂಡ್ ಎವರಡಿ ಆವುಲೆ ಸೆಕೆಂಡ್ ಅಶರೀರಿ ಆದುಪ್ಪೊಲೆ ಅತ್ತುಂಡ ಲಡೈ ಮಲ್ಪುನಕ್ಲಾದುಲ್ಲರೆ ಯಾನು ಶರೀರತ್ತು ಈ ರೀತಿಯತ್ತೆ ಯೋಚನೆ ಮಲ್ತುದರು ಬೊಕ್ಕ ಆಂಡ್ ಯೋಚನೆ ಮಲ್ಪುನಿ ಬೊಕ್ಕ ಸ್ಥಿತಾಪುನ ಪಂಡ ಬಾಪ್ತಾದ ಕೆಲವು ನಿಮಿಷ ಮುಟ್ಟಲು ಡ್ರಿಲ್ ಮಲ್ತಿರು ಎಡ್ಡೆ ಅದು ಪುಂಡತ್ತೆ ಆಯ್ನಿಡ್ದವರ ಇಡೀ ದಿನೊಟ್ಟು ಮಧ್ಯಡು ಇನ್ನೇನು ಅಭ್ಯಾಸ ಮಲ್ಪುಲೆ ಏತಿ ಬ್ಯುಸಿ ಆದುಪ್ಪುಲೆ ಅಂಡ ಮಧ್ಯಡು ಒಂಜಿ ಸೆಕೆಂಡ್ ಸಹ ಅಸರೀರಿಯಾಪುನ ಅಭ್ಯಾಸ ಅವಶ್ಯವಾದ ಮಲ್ಪುಲೆ ಇಂದೆಕ್ಕಾದ ಏರ್ಲ ಪನ್ಪುಜೇರು ಯಾನ್ ಬ್ಯುಸಿ ಆದುಲ್ಲೆ ಒಂಜಿ ಸೆಕೆಂಡ್ನು ದೆಪ್ಪೊಡ ಆಪುಂಡು ಅಭ್ಯಾಸ ಮಲ್ಪೊಡ ಆಪುಂಡು ಒಂಜಿ ವೇಳೆ ಏರ್ನಾಂಡರೊಟ್ಟಿಗೆ ಪಾತೆರೊಂದು ಇತ್ತುಂಡಲ ಏರ್ನ ಜೊತೆ ಕಾರ್ಯ ಮಲ್ತೊಂದು ಇತ್ತುಂಡಲ ಅಕ್ಲೆಗ್ಲ ಸಹ ಒಂಜಿ ಸೆಕೆಂಡ್ ಈ ಡ್ರಿಲ್ ಮಲ್ಪಲೆ ದೇಪಂಡ ಸಮಯ ಪ್ರಮಾಣ ಈ ಅಶರೀರಿತನದ ಅನುಭವ ಈ ಅಭ್ಯಾಸ ಏರ್ನವು ಹೆಚ್ಚಾದುಪ್ಪುಂಡು ಅಕುಲು ಹೆಚ್ಚ ನಂಬರ್ ದೆತೊನ್ನಕುಲು ದೇಪಂಡ ಸಮಯ ಸಮಾಪ್ತಿ ಅಚಾನಕ ಆಪುಂಡು ಪಂಡು ಬಾಪ್ತಾದ ತೆರಿಪದಿರು ಅಶರೀರಿಯಾಪನ ಅಭ್ಯಾಸ ಇತ್ತಂಡ ತಕ್ಷಣ ಸಮಯ ಸಮಾಪ್ತಿದ ವೈಬ್ರೇಷನ್ ಬರ್ಪುಂಡು ಇಂದೆಕಾದು ಈಗ ಇತ್ತೆರ್ದೆ
ಅಭ್ಯಾಸ ಜಾಸ್ತಿ ಮಲ್ತೊನ್ಲೆ ಈ ರೀತಿಯತ್ತು ದುಂಬುದ ವರ್ಷೋಡು ಡೈಮಂಡ್ ಜುಬುಲಿ ಆದುಂಡು ಐನೇರ್ದವರ ಇತ್ತೆ ಮಲ್ಪೆರಬಲ್ಲಿ ಅಂತ್ಯಡು ಮಲ್ಪೊಡು ಏತು ಮಸ್ತ್ ಕಾಲ ಅಭ್ಯಾಸ ಮಲ್ಪರು ಆತು ರಾಜ್ಯಭಾಗ್ಯದ ಪ್ರಾಪ್ತಿಡು ನಂಬರ್ ಹೆಚ್ಚೆದಿತನುವರು ಒಂಜು ವೇಳೆ ಮಧ್ಯ ಮಧ್ಯಡಿ ಅಭ್ಯಾಸ ಮಲ್ತಡ ಸ್ವತಃ ಶಕ್ತಿಶಾಲಿ ಸ್ಥಿತಿ ಸಹಜ ಅನುಭವ ಮಲ್ಪರು ಈ ಎಲ್ಲೆಲ್ಲಿಯ ಪಾತೆರಡು ಏರು ಪುರುಷಾರ್ಥ ಮಲ್ಪೊಡಾಪುಂಡು ಅವು ಮಾತ ಸಹಜವಾದ ಸಮಾಪ್ತಿಯಾದ ಬಿಡ್ಪುಂಡು ಎಡ್ಡ ವಿಷಯ ಮಾತೆರ್ಲ ಖುಷಿಯಾದುಲ್ಲರ ಅತ್ತಂಡ ಕೇನೋಡ ಮಾತೇರು ಖುಷಿಯಾದುಲ್ಲರ ಮಸ್ತ್ ಎಡ್ಡವು ತೂಲೆ ಒಲ್ಪೊಲ್ಪೊಡ್ದು ಮೇಳೋಡು ಮುಟ್ಟುದು ಬಿಡ್ತಾರೆ ಎಡ್ಡೆ ಅವಕಾಶ ತೆಗೆದುನತ್ತೆ ಇಜ್ಜಿ ಪಂಡಿತ್ತಂಡ ದಿನತ ನಿರೀಕ್ಷೆನ ಮಲ್ತೊಂದುಪ್ಪರು ನಮ್ಮ ನಂಬರ್ ಏಪ ಬರ್ಪುಂಡು ಇತ್ತೆಂತೂ ಓಪನ್ ಆಯ್ನ ನಿಯಂತ್ರಣ ಉಂಡು ಮಾತೆರ್ಲ ಸರಿಯಾದ ಎಡ್ಡೆ ರೀತಿಡುಲ್ಲರ ಬೇಹದ್ದದ ಅನುಭವ ಒಂದುಲ್ಲತ್ತೆ ಒಂದೆಂತ ಕಷ್ಟ ಉಂಡೆ ವೃದ್ಧ ಮಾತೆ ಪಂಡ ಪ್ರಾಯದ ಮಾತೆಯರಿಗೆ ಕಷ್ಟ ಆದುಪ್ಪುಂಡೆ ಲೈಂಡ್ ಉಂತುಲೆ ಅಪಗನೆ ಒಣಸು ತಿಕ್ಕೊಂಡು ಲೈಂಡ್ ಉಂತು ನೆಟ್ಟು ಸುಸ್ತಾದು ಪೂಜೆ ಮಜಾ ಬರ್ಪುಂಡೆ ಈತ್ ಮಲ್ಲ ಪರಿವಾರ ಏಪಾಂಡಲ ತಿಕ್ಕುಂಡೆ ಪರಿವಾರವನ್ನು ತೂದು ಖುಷಿಯಾದುಲ್ಲರತ್ತೆ ಹರ್ಷಿತಾದುಲ್ಲರತ್ತೆ ಭಕ್ತಿ ಮಾರ್ಗದ ಮೇಲ ಆಂಡು ಪಂಡು ಎಡ್ಡೆ ಮೇಲಾದುಂಡತ್ತೆ ಪಂಡ ಭಕ್ತಿ ಮಾರ್ಗದ ಮೇಲಂತೂ ಎಡ್ಡೆ ಮೇಲಾದುಂಡತ್ತೆ ಬೊಕ್ಕ 2 ದಿನ ಜಾಸ್ತಿ ಅಂಡ ಬಸ್ಸುದ ಖರ್ಚಾಪುಂಡೆ ಇಲ್ಲಲ್ದ ನೆನಪು ಬರ್ಪುಂಡೆ ನೌಕರಿದ ನೆನಪು ಬರ್ಪುಂಡತ್ತೆ ಇದು ಸಹ ಎಂಚಿನಾಂಡಲ ನವೀನತೆ ಆದುಪ್ಪುಂಡತ್ತೆ ಈ ಮೇಲ ಸಹ ನವೀನತೆ ಆದುಂಡು ನವೀನತೆದ ಅನುಭವ ಮಲ್ತದರು ಇತ್ತೆ ಕೂಡ ಪರತ್ತು ಪಾತೆರಳು ಬರ್ಪುಜಿ ಹೊಸ ಪಾತೆರಳು ಬರ್ಪುಂಡು ಹೊಸ ಪಾತೆರ ಇಷ್ಟ ಆಪುಂಡು ಅತ್ತು ಪರತ್ತು ಹೊಸ ಪಾತೆರ ಎಡ್ಡೆ ಆದುಪ್ಪುಂಡತ್ತೆ ಎಡ್ಡೆ ವಿಷಯ 4 ಕಡೆತ ಸರ್ವ ಆತ್ಮಿಕ ಪವಿತ್ರತೆದ ವ್ಯಕ್ತಿತ್ವತ್ತಿನಕಲು ವಿಶೇಷ ಆತ್ಮಗು ಸದಾ ಆದಿರ್ದು ಅಂತ್ಯ ಮುಟ್ಟಲ ವ್ಯಕ್ತಿತ್ವದ ಹೊಳಪು ತೊಜ್ಪಾವನಂಚಿನ ಶ್ರೇಷ್ಠ ಆತ್ಮರೇ ಸದಾ ಪವಿತ್ರತೆ ಸ್ವಚ್ಛತೆದ ಶಕ್ತಿರ್ದು ಸ್ವಯಂನು ಬೊಕ್ಕ ವಿಶ್ವನು ಪರಿವರ್ತನೆ ಮಲ್ಪುನಂಚಿನ ವಿಶ್ವ ಪರಿವರ್ತಕ ಆತ್ಮನೇ ಸದಾ ನಿಮಿತ್ತ ಭಾವರ್ದು ಸೇವಾಧಾರಿಯಾದ ಪ್ರತ್ಯಕ್ಷ ಫಲದ ಅನುಭವ ಮಲ್ಪುನಂಚಿನ ಅನುಭವಿ ಆತ್ಮಗೂ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಅಂಚನೆ ಬಾಪ್ತಾದಾಗಲ ಎಂಕುಲು ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ದಾದಿನ ಜೊತೆ ಮೇಲ ಎಡ್ಡೆತ್ತದು ಪಂಡ ದಾದಿನ ಜೊತೆ ಮೇಲೆ ಎಡ್ಡೆತ್ತದಾನೆ ಎಂದು ಕೇನುವಿರು ಬಾಬಾ ಒವ್ವೇ ಕಷ್ಟ ಆತಿ ಜತೆ ಮಾತೆರ್ನಲ ಶುಭ ಸಂಕಲ್ಪ ಬೊಕ್ಕ ಉಮ್ಮಂಗ ಉತ್ಸಾಹದ ಸಂಕಲ್ಪದ್ದು ಸಫಲತೆ ಇತ್ತದೇ ಉಂಡು ಈ ಸಂಘಟನೆದ ಸಂಕಲ್ಪ ಈ ರೀತಿ ಉಂಡು ಒವ್ವೇ ಅಸಫಲತೆಯನ್ನು ಸಮಾಪ್ತಿಯಾಪುಂಡು ಎಂಚ ಕೋಟೆ ಉಪ್ಪುಂಡತ್ತೆ ಒಂಜಿ ಇಟ್ಟಿಗೆಲ ಏರುಪೇರಾದುಪ್ಪುಂಡು ಅಲುಗೊಂದುಪ್ಪುಂಡು ಪನ್ನಗ ಕೋಟೆ ಬಲಹೀನ ಆದುಂಡು ಮಾತ ಇಟ್ಟಿಗೆಲ್ಲ ಗಟ್ಟಿಯಾದುಂಡೆ ಪನ್ನಗ ಕೋಟೆ ಅಲ್ಗುಜಿ ವಿಜಯ ಉಂಡು ಇದು ಸಹ ಸಂಘಟನೆದು ಉಮ್ಮಂಗ ಉತ್ಸಾಹ ಬೊಕ್ಕ ಶ್ರೇಷ್ಠ ಸಂಕಲ್ಪದ್ದು ಸಹಯೋಗದ್ದು ಸಫಲತೆ ಉಂಡು ಎಡ್ಡೆ ಆದುಪ್ಪುಂಡತ್ತೆ ಬೊಕ್ಕ ಸಮಯ ಪ್ರತಿ ಸಮಯ ನಲ್ಲ ಹೆಚ್ಚ ಅನುಭವ ಮಲ್ತೊಂದು ಪೋಪೆರು ಸುರುತ್ತ ಪ್ರಶ್ನೆ ಉಪ್ಪುಂಡು ಆಪುಂಡೆ ಅಂಡ ಎಂಚಿನ ಯೋಚನೆ ಮಲ್ಪರು ಐಟು ಸಫಲತೆ ಇತ್ತದೇ ಉಪ್ಪುಂಡು ಸಫಲತಾ ಮೂರ್ತೆರ್ನ ವರದಾನ ಸಂಘಟನೆದ ಶಕ್ತಿ ತಿಕ್ಕೊಂಡು ಬಾಪ್ದಾದ ಸದಾ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಮಲ್ಪೇರು ಎಡ್ಡ ವಿಷಯ ಡಬಲ್ ವಿದೇಶಿಯರು ರಾವಂದು ಪೊರತೆ ಎಡ್ಡ ವಿಷಯ ಓಂ ಶಾಂತಿ ವರದಾನ ಸ್ವರಾಜ್ಯದ ಅಧಿಕಾರಿಯಾದ ಕರ್ಮೇಂದ್ರಿಯನು ಆದೇಶದ ಅನುಸಾರವಾದ ನಡಪನಂಚಿನಕುಲು ಅಕಾಲ ಸಿಂಹಾಸನರ್ದು ಹೃದಯ ಸಿಂಹಾಸನಾಧೀಶ ಭವ ಯಾನ ಅಕಾಲ ಸಿಂಹಾಸನಾಧೀಶ ಆತ್ಮ ಆದುಲ್ಲೆ ಅರ್ಥಾತ್ ಸ್ವರಾಜ್ಯ ಅಧಿಕಾರಿ ರಾಜ ಆದುಲ್ಲೆ ಎಂಚ ರಾಜೆ ಈ ಏಪ ಸಿಂಹಾಸನದ ಮಿತ್ತು ಕುಲ್ವೆನ ಅಪಗ ಮಾತ ಕರ್ಮಚಾರಿಲು ಆದೇಶದ ಅನುಸಾರವಾದ ನಡಪೇರು ಅಂಚನೆ ಸಿಂಹಾಸನಾಧೀಶರ ಅಪನಿರ್ದವರ ಈ ಕರ್ಮೇಂದ್ರಿಯಲು ಸತವಾದಿ ಆದೇಶದಲಕ ನಡಪುಂಡು ಏರು ಅಕಾಲ ಸಿಂಹಾಸನಾಧಿಕಾರಿ ಆಪೆರು ಅಕ್ಲೆಗಾದು ಬಾಬನ ಹೃದಯ ಸಿಂಹಾಸನ ಇತ್ತದೇ ಉಂಡು ದೇಪಂಡ ಆತ್ಮ ಪಂಡು ತಿರಿವು ನಿರ್ದವರ ಬಾಬನೇ ನೆನಪು ಬರ್ಪುಂಡು 5 ಬೊಕ್ಕ ದೇಹಲ ಇಜ್ಜಿ ದೇಹದ ಸಂಬಂಧಲ ಇಜ್ಜಿ ಪದಾರ್ಥಲ ಇಜ್ಜಿ ಓರಿ ಬಾಬನೇ ಪ್ರಪಂಚ ಆದುಲ್ಲೆರು ಆಯ್ನೆರ್ದವರ ಅಕಾಲ ಸಿಂಹಾಸನಾಧಿಕಾರಿ ಬಾಬಾ ಹೃದಯ ಸಿಂಹಾಸನಾಧಿಕಾರಿ ಸ್ವತವಾದೇ ಆಪೆರು ಸ್ಲೋಗನ್ ನಿರ್ಣಯ ಮಲ್ಪನ ಪರಿಶೀಲನೆ ಮಲ್ಪನ ಬೊಕ್ಕ ನಿಗ್ರಹ ಮಲ್ಪನ ಶಕ್ತಿನ ಧಾರಣೆ ಮಲ್ಪನನೇ ಹೋಲಿ ಹಂಸ ಆಪನಾದುಂಡು ಅಚ್ಚ ಓಂ ಶಾಂತಿ.